Hi guys, welcome to my series 25 days self care challenge accept ಮಲ್ತಿತ್ತೆ ಡೇ 2 ಮಾತ್ರೆಗಳ ಸ್ವಾಗತ. ಇನಿ ಯಾನು ಲೋ ಎಫೆಕ್ಟ್ ಪಾಡ್ದು ಹೈ ಇಂಪ್ಯಾಕ್ಟ್ ಆಯ್ನಂಚಿತ್ನ ಥಿಂಗ್ಸ್ ಮಾತ ಈ ಡಬ್ಬಿಡ್ ಪಾಡ್ದು ಚೀಟಿಡ್ ಬರೆದು ಪಾಡ್ದೆ. ಕೆಲವೊಂದು ಥಿಂಗ್ಸ್ ನಮ್ಮ ಲೈಫ್ಗೆ ಏತ್ ಇಂಪಾರ್ಟೆಂಟ್ ಆಪುಂಡು ಅವೇನು ಮಾತೆಲ್ಲ ನಮ್ಮ ಸೆಲ್ಫ್ ಕೇರ್ ಚಾಲೆಂಜ್ನ ಮೂಲಕ ಅಕ್ಸೆಪ್ಟ್ ಮಲ್ಪುಗ. ಇನ್ನು ಡೇ 2 ಎಂಕ ಬತ್ತಿನ ಟಾಪಿಕ್ ಬತ್ತದು ಮೆಡಿಟೇಷನ್ ಫಾರ್ 5 minutes ಬಂದು. ಈ ಮೆಡಿಟೇಷನ್ ಮಲ್ಪನ ಇರ್ದು ನಮಕ್ ಸ್ಟ್ರೆಸ್ ಫೀಲಿಂಗ್ಸ್ ಇತ್ತಂಡ ಅಥವಾ ಓವರ್ ಥಿಂಕಿಂಗ್ ನಿಗಲ ಲೈಫ್ ನಿಗಲ್ ಆದಿತ್ತಂಡ ಅಥವಾ ನಿಗಲಿಗೆ ಉಸಿರಾಟದ ತೊಂದರೆ ಇತ್ತಂಡ ಮಾತಲ್ಲ ಒಂಜಿ ಲೈಫ್ಡು ಎಡ್ಡೆ ಆವುಡುನ್ ಪಂಡ ಈ ಮೆಡಿಟೇಷನ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ನಿಗಲ ಲೈಫ್ಡ್ಲ ಒಂಜಿ 5 minutes ಆಂಡಲ ಮೆಡಿಟೇಷನ್ ಮಲ್ಪುಲೆ ನಿಗಲಿಗೋಸ್ಕರ ನಿಗಲ್ ಟೈಮ್ ಕೊರ್ಪನಂಚಿತ್ನ ಬೆಸ್ಟ್ ಐಡಿಯಾ ಪಂಡ ಮೆಡಿಟೇಷನ್. ಡೇ 3 ಸೆಲ್ಫ್ ಚಾಲೆಂಜ್ ದೊಟ್ಟುಗು ವಾಪಸ್ ಬರ್ಪೆ. ಟೇಕ್ ಕೇರ್, ಬಾಯ್ ಬಾಯ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಏರ್ ಸಬ್ಸ್ಕ್ರೈಬ್ ಆದ ಜರು ಪ್ಲೀಸ್ ಎನ್ನ ಚಾನಲ್ನ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ.